ರಾಜ್ಯ ನೂಲು ಪಾಲು ಒಂಜಿ ರಾಜ್ಯದ ಪ್ರಾರ್ಥನೆ ಮಂತೊಂಡು ಸ್ವಾಮಿ ಸರಳಜಿ ಮಾಜೆ ಏನಿ ಕಾಲದ ಮಣ್ಣು ಏನಿ ಕಾಲದ ಮಾಯ ಮತ್ತೆ ತೀರ್ಮಾನ ಮನ್ಪಾದ ಈ ಕಟ್ಲ ಬಾಳಿಕೆದ ಮಣ್ಣು ಕರಿಯಾಣೆ ಬಳಿಯಾಣೆ ಮನ್ಪ ತೀರ್ಮಾನ ಮನ್ಪಾದ ಕಾಂತೇರ್ಜಿ ಮಾಜಿ ಸರಳಜಿ ಮಾಜಿ ಅನ್ಪಿನ ಇನೇ ಉಲ್ಲ ಸತ್ಯ ಆ ಕಾಲದ ಈ ಕಾಲ ಮುಟ್ಟ ಮೆಕ್ಲೊಂಜಿ ಪೂರ ಹಿರಿಯ ಹಾಕುವ ಕಲ್ತಿ ನೀರಿಗೆ ಬಂಡಿ ಬಾರಿಗೆ ಎಡೆಯರಲ್ತದ ಈಗ ಸರ್ವಗಟ್ಲಿನ ಚಂದಮನ್ಪಾದ ಮತ್ತಿನ ರಾಪು ನಿಕ್ಕಲ ಈ ಪೊರ್ತು ಪ್ರಕಾರವಾದ ಧರ್ಮಾದೇವತೆಲೆ ಪೂರ ಒಂಜಿ ಪಂಡೆ ಬೇರುಕೊರಡು ಅಕಲು ತನು ತಂಪಾವಡು ಅಕಲು ತನು ತಂಪಾಯಿನಡೆಗೆ ನಮ್ಮಿನ ಜನ ಸಂಸಾರಲ್ಲ ರಾಜ್ಯಲ್ಲ ಒಂಜಿ ತಂಪುದ ಕಡೆ ಉಂತಾದ ಕೊರುವೆರ ಅಂತರಂಗದ ಭಕ್ತಿ ಆ ಭಕ್ತಿನ ದುಂಬುದಿದು ಅಕಲ ಅಂತರಂಗ ನೆಲೆಯನಂಚಿನ ಮಾಶಕ್ತಿಯನ್ನು ಅಂತರಂಗ ಬುರ್ದು ನಿಜರಂಗ ಅಲೆಪ್ಪುನಂಚಿನ ಪೊರ್ತು ಮಾಯ ಬುರ್ದು ಜೋಗ ಜೋಗ ಬುರ್ದು ಮಾಯ ಲೆಪ್ಪುನಂಚಿನ ಭೂತಾಳೆ ಬಾಂಡೆ ಮಂಚಿನ ಕಟ್ಲೆ ಪುರ ಸರ್ಕೆ ಮನ್ಪಾದು ತುವಿನಂಚಿನ ದಿನಮಾನ ಮನ್ಪಾನಂಚಿನ ಶುದ್ಧಮುದ್ರಿಕೆ ಬಯ್ಯದೊಂಜಿ ಗೋದೋಳಿ ರತ್ನ ಸುಮೂರ್ತೋಡು ನಿಗಳ ಸಾರವರಂದ ಬಳ್ಳಿ ಬಂಗಾರ ಕಂಚಿಕಡ ಮುಟ್ಟುನು ತಲೆಕ ತರೆಪುದೆ ಬೆರಿಕ್ ಬೆರಿಪುದೆ ಮನ್ಪಾದು ಧರ್ಮಾದೈವ ಕಾಂತಿರ ಜುಮಾದಿಲ ಸರಳ ಜುಮಾದಿಲ ಜೋಗಡು ಮದಿಮಾಯ ಒಂದು ಕಾಶಿರಾಮೇಶ್ವರದ ಹೆದ್ದಾರಿಗೆ ಸರ್ಕೆಯನಂಚಿನ ಈ ನಡೆಕ ಬರ್ತದೆ ಏರಿಕೊಂತಾಲ ಕೂಟಾಯಿ ಮಾಡ್ತಾನೆ ನಿಗಳ ಸಾರವರಂದ ಬಳ್ಳಿ ಬಂಗಾರ ರಾಜ್ಯ ಉಲ್ಲ ಮನ್ಪಿನ ಬಲು ಭಾಷೆಯನ್ನು ಕೊಡ್ತು ಕೆರಪಾಯ ಲಕ್ಕಾಂಡು ಐತ ಬಿರಾಗು ದೀಪನಂಚಿನ ಹೋಮದ ಬಗ್ಗೆ ಮಿತಾಜಿನಾರಾಯಣ ಅರ್ಪಿತ ಮನ್ಪಾದು ಪತ್ತಾಯನಂಚಿನ ಪಡಿಯರಿ ಕೊರ್ಪಾಯನಂಚಿನ ಎಣ್ಣೆ ಲೆಪ್ಪಾಯನಂಚಿನ ಬೀರ ದೀಪಾಯನಂಚಿನ ಸುಸ್ತಿಗೆ ಮುಹೂರ್ತದ ಕಟ್ಲೇಡು ಮೇನ್ ಸಂದಾದು ಮೈಸಂದಾಯ ಅಭಿಧಾನ ದೀಪ ಅದು ಬತ್ತಿನಂಚಿನ ಮೂಲ ದೈವ ಮೂಲ ಮೈಸಂದಾಯ ಆಯಗ ಸಂದ ಹೊಡಿತಿನ ಸರ್ವ ಕಟ್ಲಿ ಚಂದ ಮನ್ಪಾದು ಆಯ ಕೈ ಭಾಷೆ ಕೊಟ್ಟ ಭಾಷೆ ಅನುಲ್ಯ ಬಂದ ತೀರ್ಮಾನ ಕೊರಲಕ್ಕಾಂಡು ಅವು ಕೈ ತಪ್ಪುನ ಭೂಮಿ ಬಾರಕ ದೈವ ಅಧಿಕಾರದ ಮಾಯ ದೈವ ರಕ್ತೇಶ್ವರಿಗೆ ಅರೆಗ ಸಂದು ನಂಚಿನ ಸೇವೆ ಅರೆಗ ಸಂದೀಕ ಮನ್ಪಾದು ಅರೆಗ ಒಂಜುಕೊಂಡ ಪೇರು ಕೊಡ್ದು ಆರು ಸಂಪುದ ಸೇವೆ ಸಂಪೂರ್ಣ ಹೊಡಕೊಲ್ಲಕ್ಕಾಂಡು ಇದ್ದ ಅಧಿಕಾರ ಪೀಠಡು ಓಲಗಾದ ಬತ್ತಿನಂಚಿನ ಕಟ್ಲ ಬಾಲಿಕೆದ ಲೆಪ್ಪುದ ಹದರ್ದ ದೈವಲಾಯದ ಬತ್ತಿನಂಚಿನ ಸರಳ ಜುಮಾದಿಗಳ ದೈವ ಕಾಂತಿಯರ ಜುಮಾದಿಗಳ ನಿಕ್ಲ ಈ ಕಾಲದ ಕಟ್ಲೆ ಸಂದೀಕ ಮನ್ಪು ಕೊಟ್ಟಿನ ಬರ್ತು ಸ್ವಾಮಿ ಕಾಂತಿಯರ ಜುಮಾದಿ ಏನಿ ಕಾಲದ ಸದಾಶಿವ ದೇವರನ ಚಿತ್ತನದಲ್ಲಿ ಪಾದು ಮಹಾಲಿಂಗೇಶ್ವರ ದೇವನ ಒಡನಾಟನ ಬತ್ತಾದು ಕರೆಕ್ಟ್ ಮಾಯದ ಬಬ್ಬು ಭೇಟಿನ ಕೊರ್ಪಾದು ಅಧಿಕಾರದ ಪೀಠದ ಒಳಗಾದ ಬತ್ತಿನಂಚಿನ ಭೂಮಿ ಉಂಡಾನ ಬಾಣ ಬಡಕೊಂಡ ಅಂಚಿನ ಪೊರ್ತುಡು ಮಾಯಡ ಮೇಲೆ ತಿನಂಚಿನ ಒರಿ ಬ್ರಹ್ಮೇರು ಏಳುವೇರು ಸಿರಿಕುಲು ಒರಿ ಕುಮಾರನ ಒಡಂಬಡಿಕೆಯನ್ನು ಮಂತದ ಈ ಕಟ್ಲ ಮೂಡದ ಬಾಳಿಕೆದ ಮಣ್ಣು ಏನಿ ಕಾಲ ಬಲತ ಕಾಲ ಉಂಗುಸ್ತಬಾರದು ಪೊಕ್ಕುದನ್ನು ಚಿತ್ತ ಇನ್ನ ಮಾಯ ಚಿತ್ತ ಗೋಚಾರಿತ್ತಿನ ಆ ಕಾಲಡು ಬಲ್ಲೂರು ಗುತ್ತುಡು ಕಾಂತನಾಧಿಕಾರಿ ಬಾಲುನಂಚಿನ ಗುರ್ತು ಕಾಂತನಾಧಿಕಾರ ಮಂಜು ಅಂತರಂಗದ ಭಕ್ತಿ ಗೊರಿದು ಕಾಂತನಾಧಿಕಾರಿ ಮಂಜಿನ ಕಟ್ಲೆ ದೈವ ಕಾಂತೇರಿ ಅಭಿಧಾನ ದೀಪ ಅದು ಬೊಲ್ಲೂರು ಗುತ್ತದ ರಾಪುನಿಕ್ ಅವು ಕಟ್ಟತಪ್ಪನಂಚಿನ ಪೊತ್ತು ದಾದನ ದುಃಖನ್ನ ಕೊಂಡನಂಚಿನ ದಂಡಗು ಚೆಂಡೆತ್ತಿ ಮಾರ ಕಂಡಗು ದೇವ ಪೂಂಜೆ ಪದ್ಮಾಜೋಷ ದೇವಾಲ ಜಪ್ಪನಂಚಿನ ಪೊರ್ತುಗು ದೇವ ದೇವ ಪೂಂಜನು ದಂಡಡು ಜಯ ಮನ್ಪಾದು ಆ ಕಾಲಡು ಆಡೆ ಒಡಕೊಂಡಂಚಿನ ಧರ್ಮನೇಮದ ಪರಕೆ ಕೈ ತತ್ತುವಪಿನಂಚಿನ ಪೊರ್ತು ಆ ಧರ್ಮನೇಮದ ಪರಕೆ ಕೈ ತತ್ತುವಪಿನಂಚಿನ ಪೊರ್ತುಗು ಉಚಿಲಂದ ಕೋಟೆಡು ಟೆಂಕಾಯ ದಂಡ ಸಾಧ್ಯರ ಪೈನಂಚಿನ ದೇವ ಪೂಂಜನ ತಾರೆ ಚೇಲಾಟಗೊಪ್ಪಾದು ಮಾಯದ ಬಡವನ ನಿರ್ಮಾಣ ಮನ್ಪಾದು ఆయన కంచెదరుంటే దీపాదు పణమూరు సారాల బట్ట కూరికట్టగా మాయద బడవను కర ఉందాదు ನನ್ನ ಪಣಮೂರು ಸಾರಾల ಬಟ್ಟದ ಮಾಯಗಾರೆ ದೈವಕಾಂತಿ ರಿಜುಮಾಜಿ ಅಭಿದಾನ ದೀಪಾದು ಒಕ್ಕೆತ್ತಿರಿ ಬಣ್ಣಾಕುಲೆ ಬರಿಕ ಬಂಗಾರು ಕುಲಕ ಸಿಂಗಾರವಾಯಿದ ಸತ್ಯಾಂದ ಮನ್ಪಾದು ಗುತ್ತು ನೇಲ್ಯ ಭಾವ ಪರಾಡಿಲದ ಬಾಳಿಕೆಲದ ಒಂಜಿ ಅಧಿಕಾರ ಪೀಠಡು ಒಲಗಾದು ಗಡಿಪೂಲಿದ ದೈವ ತೀರ್ಮಾನ ಕೊತ್ತಂಬತ್ತಿನ ರಾಪುಣಿನ್ನ ಆಕಾರ ದೀಕಾಲ ಮಟ್ಟ ಬದದ ಮಾಯದ ಉಜ್ಜಲ್ಡು ಒಲಗಾತ ನಮ್ಮಿನಂಚಿನ ರಾಜ್ಯನ್ನ ನಮ್ಮಿನಂಚಿನ ಸಂಸ್ಥಾನನ್ನ ಕಾಪುದೀದು ಕಾಪಾಡ್ದು ಕೊಡ್ತೀನಂಚಿನ ಇನೇ ಉಲ್ಲ ಸತ್ಯಲು ನಿಕ್ಕಲು ಅವೇ ಪ್ರಕಾರವಾದ ಭೂಮಿ ಉಂಡಾನ ಬಾಣ ಬಡಕೊಂಡಾಗ ಮೇಗಿಮಲೋಕಬುದು ತುಳುವನಾಡದ ಘಟ್ಟಬಲಿ ಜತ್ವ ಬತ್ತಿನಂಚಿನ ಶಕ್ತಿ ಜೀವೋಗು ಆದಿ ಜುಮಾದಿ ಮಂಪಿನ ಅಭಿಧಾನ ದೀಪಾದು ಹಲವಾರು ಜಾಗ ಕೆಲವಾರು ಮುಂಚೆನೆ ಪುರ ನಿರ್ಮಾಣ ಮಂತ ಬತ್ತಿನಂಚಿನ ಪೊರ್ತು ನಿಕ್ ನನ್ನ ಮೂಡಾಯಿ ಜಂತ ಪಡ್ಡಾಯಿ ಪಡ್ರಶಾವಡಿ ಬಡಕಾಯಿ ಸಾಂತುರ ವಾರಾಡಿ ತೆಂಕಾಯಿ ಬೈಲ ಬಿಡುವ ತೀರ್ಮಾನ ಮನ್ಪಾದು ತೆಂಕಾರಾದ ಕಟ್ಟು ಬಡಕಾರಾದ ಹುಟ್ಟುಡು ಇನೇ ಉಲ್ಲ ಸತ್ಯಲಾದ ಒಂಜಿ ಮೋಣಿ ರಡದಿಷ್ಟಿ ತಿಲಕ ಕರಿಯಾನೆ ಬೊಲಿಯಾನೆ ಕರಿಯ ಸಂಕಮಾಲೆಗ್ ಬೊಲಿಯ ಸಂಕಮಾಲೆಗ್ ಸತ್ಯನಂಚಿನ ಇನೇ ಉಲ್ಲ ಸತ್ಯಲು ಆ ಕಾಲಡು ಬತ್ತು ಕಟ್ಲ ಬಾಲಿಕೆದ ಮಣ್ಣು ಬತ್ತದು ನಿಕ್ಲ ಮಾಯದಾರ ಅಪ್ಪ ತೋಜದ ಬತ್ತಿನ ಗೊಂತು ಆಣಿದ ಕಾಲದ ಗೊಂತು ಕರಿಕಾಲದ ನೆನಪು ಈ ಕಾಲದ ಕಟ್ಲೇಜ್ ನಮ್ಮಿನಂಚಿನ ಸಂಸಾರ ರಾಜ್ಯ ನೂರು ಪಾಲು ಒಂಜಿ ರಾಜ್ಯ ಎತ್ತದು ಜೊತೆ ಬಿದ್ದಾಡಿನಂಚಿನ ಬಡ್ತು ಆ ಪ್ರಕಾರ ಸುಯಿನಂಚಿನ ದಿನಮಾನಡಾಡು ಮನ್ಪಾನಂಚಿನ ಶುದ್ಧ ಆಡು ಶಾಸ್ತ್ರ ಬಗೆದ ತಪ್ಪೊಪ್ಪು ತಪ್ಪುನ ಕಳೆ ಬತ್ತೊಲ್ಲೆ ಒಪ್ಪುವ ಸಾಧು ಒದಗಾದು ಕೊಡು ವಿಷಗಳಿಗೆ ಕಳೆ ಬತ್ತದು ಅಮೃತಗಳಿಗೆ ಒದಗಾದು ಸದಾಶಿವ ದೇವರ ಚಿತ್ತನ తెలిಪಾದು ಮಾಲಿಂಗೇಶ್ವರ ದೇವರಿಗೆ ಮಹಾದ ಭೇಟಿನ ಮನ್ಪಾದು ಅಧಿಕಾರ ಬಿಟ್ಟಡು ಒಳಗಾದ್ರೆ ಸರ್ವಶಕ್ತಿ ಒಡನಾಟ ಮನ್ಪಾದು ಕರೆತ ಬಬ್ಬಗೆ ಮಹಾದ ಭೇಟಿ ಸರ್ಕೆ ಮನ್ಪಾದು ನಾಗಬ್ರಹ್ಮೇರ ಸಾರಥ್ಯ ಮನ್ಪಾದು ಬತ್ತಿ ಕಾಲದ ಒಂದು ಪ್ರಕಾರವಾದ ಜಾಗ ಜಾಗದ ಮದಿಪುದ ಬಲಾವರಿಕೆಯನ್ನು ಬರ್ತದೆ ಈ ಕಾಲದ ಕಟ್ಲೇಡು ದೈವಕಾಂತಿಯ ಜಿಮಾಲಿ ಸರಳ ಜಿಮಾಲಿ ಪದ್ನಾದಿಗಳ ಪರಿಗಣ.